ರೆಡಿಯಾ ಫ್ರೆಂಡ್ಸ್ ಮಾತಾಡೋದು ನಮಸ್ಕಾರ ತುಲೆ ಇಂಕ್ಲೂಟಿಗೆ ಅವಿನಾಶ್ ಶುಲ್ಲೆ ಪಂಡ 10 ವರ್ಷ ಎಕ್ಸ್ಪೀರಿಯನ್ಸ್ ಅದೇ ಪಂಡ ಈ ಒಂದು ಈ ಪ್ರಾಜೆಕ್ಟ್ ಮಂತ್ಲೈಟ್ ಆಸ್ ಪರ್ ಒಂಜಿ ಡ್ರಾಯಿಂಗ್ ಉಂಡು ಐನ ಪ್ರಕಾರ ಇಂಕ್ಲ ಒಂಜಿ ಡಿಸೈನ್ ಮನ್ಪೆರ ಪೋದು ಈ ಒಂದು ರೀತಿಯಲ್ಲಿ ಹೋಯ್ತಾ ಮಾರ್ಕ್ ಪೂರ ಮಂತದಲ್ಲಿ ಇಂಚ ದಾನೆ ಸಂಗತಿ ಅದಕ್ಕೆ ನೀಟಾದ ವಿಡಿಯೋ ತೊಯ್ಪೆ ಸೊ ಎನ್ನೊಟ್ಟಿಗೆ ಬಸ್ ಈ ಒಂದು ಡ್ರಾಯಿಂಗ್ ಈ ರೀತಿ ಒಂದು ಡಿಸೈನ್ ಕೊಡ್ತಾರೆ ಇತ್ತೈನ ಎಂಕಲ ಕರೆಕ್ಟ್ ಅದು ಮಲ್ಪಡಗಳು ಇಲ್ಲ ಇಂದು ತಿರ್ತೆಂಕಲ ಪಾಟ್ ನಂಚಿನ ಒಂಜಿ ಟೈಲ್ ಸೊ ಒಂದೇನ ಎಂಕಲ ಈ ಡ್ರಾಯಿಂಗ್ ಎಂಚ ಕೊಡ್ತಾರ ಆ ರೀತಿ ಕಟ್ ಮಾಡ್ಬಿಡಪ್ನು ರೌಂಡ್ ತುಲೆ ನಿತ್ಯದಲ್ಲಿ ಪ್ರಾಕ್ಟಿಕಲ್ ಆದ ಎಂಕಲ ಮಲ್ಪಿರಬಹುದಿಲ್ಲ ತುಲೆ ಈ ಫ್ಲೋರ್ಡು ಈ ರೀತಿ ಉಂಡು ಇತ್ತೆಂದು ಕರೆಕ್ಟ್ ಆಯ್ನ ಒಂಜಿ ಆ ಒಂಜಿ ಸರ್ಕಲ್ಗೆ ಇಜ್ಜಿಂದು ಎಂಕ್ಲ ಜಸ್ಟ್ ಇದು ಇನ್ಸ್ಟಲೇಷನ್ ಮಲ್ತೀತ ಸೊ ನಾನೊಂದೇನು ನೀಟಾದ ಮತ್ತು ಮಿತ್ತ ಸೀಲಿಂಗ್ ತೋಜುನ ಆ ರೀತಿ ಮಲ್ಪಣೆ ರೌಂಡ್ ತುಕ ಎಂಚವರ ಮಲ್ಪಣೆ ಮಾಡೋದು ಇತ್ತದೊಳೆ ಆ ಒಂಜಿ ಮಾರ್ಕಿಂಗ್ ದ ಪ್ರೊಸೆಸ್ ಅವನುಂಡು ತಿರ್ತು ಆಲ್ರೆಡಿ ಮಾರ್ಕ್ ಮಲ್ತ್ ಕೊಲ್ತೇರು ಸೊ ಐನ ಪ್ರಕಾರ ಎಂಕ್ಲ ಐನ ಈ ಒಂಜಿ ರೌಂಡ್ ಶೇಪ್ಗೆ ಕಟ್ ಮಲ್ಪೋಡು ಲೈಕ್ ಬಡಪ್ನ ಮ್ಯಾಚಿಂಗ್ ಟೈಲ್ ಪಾಡಪ್ಪನು ಆ ಕಲರ್ಗೆ ರೆಡ್ ಕಲರ್ ಉಂಡು ಒಂಜಿ ಬ್ಲ್ಯಾಕ್ ಕಲರ್ ಒಂಜಿ ವೈಟ್ ಕಲರ್ಲ ಸೊ ಐತೆ ಈ ರೀತಿದ ಮಾರ್ಕಿಂಗ್ ಪ್ರೊಸೆಸ್ ಅವನುಂಡೈತೆ ಕಾರ್ನರ್ ಈ ರೀತಿದ ಪೈಪ್ ತೊಡಮಡು ಮೇ ಬಿ ಆನಾ ತುಳೈತೆ ಮಿತ್ತಿ ಬತ್ತನಲ್ಲ ಅಂಡ್ ಜಸ್ಟ್ ಈ ರೀತಿಗೆ ಐಕೆ ಮಲ್ಪೆರಗೋಸ್ಕರ ತುಲೊಂಜಿ ಪೈಪ್ ಪಿಂಚ ಪತ್ತೊಂದು ಈ ರೀತಿ ಮಾರ್ಕ್ ಮಲ್ಪಡಮಡು ತುಳೆ ಇದು ನೀಟ್ ಅದು ಮಾರ್ಕ್ ಮಂತದಲ್ಲಿ ಅವು ಕರೆಕ್ಟ್ ಬರೋಡು अभी एक बार मार्क करो चौक नहीं है चौक तुलैते मार्किंग मंतुंड इंका ई रीति इडतले ತುಳೈತೆ ಮುಳೊಂಜಿ ಬ್ಲೂ ಕಲರ್ದೊಂಜಿ ಮಾರ್ಕ್ ಉಂಡತ ಹೋಯ್ತಂಜಿ ಇಂಕ್ಲ ಮಾರ್ಕ್ ಇದೆ ಪಂಡ ಈ ಒಂಜಿ ಇಂದು ಬರೀರ ಈ ಒಂಜಿ ಸರ್ಕಲ್ ಕರೆಕ್ಟ್ ಅದು ಅಲೆ ಮಿತ್ತೆಂಚೊಂಡ ಅವೇ ಲೆಕ್ಕ ತಿರ್ತಲ ಬರೋಡು ಅಲೆ ಸೊ ಅದಕ್ಕೋಸ್ಕರ ಈ ಒಂಜಿ ಮಾರ್ಕ್ ಮಲ್ತಿತ್ತೆ ಕಟ್ ಮಲ್ಪಣಂಗಿಲ್ಲ ಕಾರ್ಪೆಟ್ शू निकालो ना
पैसेज का मार्किंग नहीं, कहीं भी जाओ तो पैसेज कितना है कुछ भी नहीं, ड्राइव में कुछ हाईलाइट नहीं रहता। ತುಳತೆ ಫೈನಲ್ ಅದು ಎಂಕ್ಲ ಮಾರ್ಕಿಂಗ್ ಈ ರೀತಿ ಆವೊಂದುಂಡು ನಾನು ಎಷ್ಟೊಂಜಿ ಎಂಡೆಡ್ ಮಾತ್ರ ಪೆಂಡಿಂಗ್ ಉಂಡು ಐನ್ ಮಂತ್ ಮಾರ್ಕ್ ಮಲ್ತಿ ಬುಕ್ಕ ಫುಲ್ ಕಟ್ ಮಲ್ಪಣೆ. ಸೊ ಈ ರೀತಿ ಇಡ್ತಲೆ ತುಳದ ನಾನು ಈ ಒಂಜಿ ಕಾರ್ನರ್ಗೆ ಮಾತ್ರ ಪೆಂಡಿಂಗ್ ಉಂಡು. ಒಂದು ಸೈಡ್ದು ಆತುಂಡು, ಈ ಸೈಡ್ದ ಮಾತ್ರ ಮಾರ್ಕಿಂಗ್ ಪೆಂಡಿಂಗ್ ಉಂಡು. सर ಇತ್ತದೊಲೆ ಫೈನಲ್ ಸ್ಟೇಜ್ ಉಂಡು ಎಂಕಲ ಮಾರ್ಕ್ ಒಳಗಡೆ ಈ ಒಂಜಿ ಕಂಪ್ಲೀಟ್ ಆವೊಂದುಂಡು. ಈ ರೀತಿ ಪೈಪನ್ನು ನೀಟಾದ ಬೆಂಡ್ ಮನ್ಪಡು ಪಂಡ ಆ ಮಿತ್ತ ಸರ್ಕಲ್ ಎಂಚೊಂಡ ಅಂಚನೆ ತಿರ್ತಲ ಎಂಕಲ್ನ ಮೆಟೀರಿಯಲ್ ಆ ರೀತಿ ಕಟ್ಟಾವಡು. ಸೊ ಅದಕ್ಕೋಸ್ಕರ ಎಂಕಲ್ಲ ಈತೊಂಜಿ ಪ್ರಯತ್ನ ಮಲ್ತದಲ್ಲ ತುಳತೆ ಇಂಚ ಮಿತ್ತಿರ ಎಂಚೊಂಡ ಅವು ಕರೆಕ್ಟಾದ ತೀರ್ತಿ ಬರೋಡು ತುಳಗ್ಲೈತೆ ಚೆಕ್ ಮಲ್ತಂದಲ್ಲರು ಅವು ಸರಿ ಉಂಡ ಇಜ್ಜಂದು ಬಂಡದು. ಸೊ ಒಂದು ಸರ್ತಿ ಕಟ್ಟಾಂಡ ಅವು ಪೋಂಡು ವೇಸ್ಟ್ ಆಂಡು. ಸೊ ಮೆಟೀರಿಯಲ್ ಎಂಕಡ ಜಾಸ್ತಿ ಮೆಟೀರಿಯಲ್ ಉಪ್ಪಂದು ಕರೆಕ್ಟಾದ ಈತ್ ಬೋರ್ಡ್ ಆತೆ ಲೆತ್ತೊಂದು ಕೊರ್ಪೆರಾಗಲಿ ಪಂಡ ಈತ್ ಸ್ಕ್ವೇರ್ ಫೀಟ್ ಈತಿ ಮೆಟೀರಿಯಲ್ ಬೋರ್ಡ್ ಬಂಡದು ಒಂಜಿ ವೇಳೆ ಜಾಸ್ತಿ ಕಟ್ಟಾದ ವೇಸ್ಟೇಜ್ ಪೋಂಡ ವೇಸ್ಟ್ ಹಾಕೊಂಡು ಫೈನಲ್ ಅದು ಫುಲ್ ಮಾರ್ಕ್ ಆಂಡು ನಂತ ಪ್ರೊಸೆಸ್ ಆಯ್ತು ಪಂಡ ಆ ಮಾರ್ಕ್ ಮಲ್ತನ ಮಿತ್ತ ಬೋರ್ಡ್ ನೀಟಾದ ಕಟ್ ಮಲ್ಪಡು. ಕಟ್ ಮಲ್ತದು ತೊಲೈತೆ ಈ ಒಂಜಿ ತೊಳೆ ನಿಗ್ಲೆ ಮೂಳು ಮಾರ್ಕ್ ತೋಜಿನತ್ತ ಈ ಪೋರ್ಷನ್ ಎತ್ತದು ಈ ಕಲರ್ ಪಾರ್ಡ್ ಆಪಣು ಈ ಕಲರ್ ತೊಲೆ ಈ ಡೈ ಪಾರ್ಡ್ ಆಪಣು ಚೈ ಈ ಮಾರ್ಕ್ ಉಂಡತ ಇನ್ನು ಪೂರ ಕೆಲವು ಕಟ್ ಮನ್ಪಡ ತೊಲೆ ಮಾರ್ಕಿಂಗ್ ದ ಮೆತ್ತ ಕಟ್ ಮಾಡಿ ಪ್ರಪ ಒಂದಿಲ್ಲ ಅಂಕಳ ಇಲ್ಲ ಸ್ಟ್ರೈಟ್ ಅದು ಕಟ್ ಮಲ್ತ ಒಂದ್ಬೋಡು ಒಳ್ಳೆ ಫುಲ್ಲ ಮಾರ್ಕ್ ಮಲ್ತಾನ ಇಂಚ ಇದು ಮ್ಯಾನ್ಯಲ್ ಆದ ಮಲ್ತಂದು ಕೈಟ್ ನೀಟ್ ಆತಲೆ
ಏತ್ ಮಾರ್ಕ್ ಮಲ್ತಾನ ಏನೇ ಸುತ್ತಲ ಕಟ್ ಮಲ್ತಂದು ಬೋರ್ಡ್ ಈ ರೀತಿ ಈ ರೀತಿ ಇಡು. ನನ್ನ ತೊಲೆ ಈ ಒಂಜಿ ಗ್ಯಾಪ್ ಫುಲ್ಲು ಫಿಲ್ ಮಂತ್ ಬರೋಡು ಪಂಡ ಓ ಕಲರ್ ಉಂಡ ಐಕ್ ಆ ಕಲರ್ ಮ್ಯಾಚ್ ಮಲ್ಪೋಡು ತೊಲೆತೆ ಫಸ್ಟ್ ಇತ್ತೆ ಕಪ್ಪಾಡೊಂದಿಲ್ಲ ಅಪ್ಪಗ ರೌಂಡ್ ಐನ ಒಂಜಿ ಸರ್ಕಲ್ ನಮಕು ಬರ್ಪುಂಡು ಆಲ್ಮೋಸ್ಟ್ ಇತ್ತೆ ಅರ್ಧ ಗೊತ್ತಿರ ಕಟ್ ಮಲ್ತಂದು ಒರಿ ಕಟ್ ಮಲ್ತೊಂದು ಪೋಡು ಬುಕ್ಕೊರಿ ಐನ ಗ್ಯಾಪ್ ಪೂರ ಕಾರ್ಪೆಟ್ನ ಪಾಡೊಂದು ಬರ್ಪುಣೆ ಸೊ ಇತ್ತೆ ಆ ಒಂಜಿ ಪ್ರಾಸೆಸ್ ಆವೊಂದುಂಡು ಮುಕ್ಕದಲ್ಲಿ ಮಿತ್ತೆ ಇಂಚ ರೌಂಡ್ ಸರ್ಕಲ್ ಉಂಡ ತಿರ್ತಲ ಅವೇ ರೀತಿಡು ಆಪುಂಡು ಇತ್ತದಲ್ಲೇ ನೆಲ ಓವರ್ಲಾಪ್ ಮಂತದ ಕಟ್ ಮಲ್ಪಣೆ ಸೊ ಐತೆ ಕರೆಕ್ಟ್ ಅದು ರಡ್ಡೆ ಇಲ್ಲ ಜಾಯಿಂಟ್ ಮಂತನ ನೀಟ್ ಅದು ಬರ್ಬಿಡ್ತಲೆ ಇತ್ತದಲ್ಲೇ ಕರೆಕ್ಟ್ ಏನೋ ಲೈನ್ ಬರ್ತಿರೋದಲ್ಲೇ ನನ್ನ ಫುಲ್ಲು ಈ ರೀತಿ ಯಾವಡು ಏತ್ ಕಷ್ಟ ಬರೋದಿಲ್ಲ ಇರ್ತಲೆ ಈ ಒಂಜಿ ಡಿಸೈನ್ಗೋಸ್ಕರ ಅಲ್ಲ ಮಿತ್ತಿಡ್ ಇಂಚೊಂಡ ಐನು ತಿರ್ತಿಡ್ಲ ಆ ರೀತಿ ಕೊಂಡ ಮಾರ್ಕುರೋಂಡು ಬಟ್ ಮ್ಯಾನ್ವಲ್ ಅದು ಕೈಟೆ ಕಟ್ ಮಲ್ಬಿಡಲೆ ಈ ರೀತಿಡು ತಲೆ ಕಟ್ಟಿಂಗ್ ಒಂದು ಸೈಡ್ಗೆ ಎತ್ತಂಡು ಈ ರೀತಿಡು ತಲೆ ಮುಲ್ಪೈತೆ ಈ ರೀತಿ ಕವರ್ ಆವೊಂದುಂಡು ಒಂದು ಸೈಡ್ ಇಲ್ಲೇ ಫೈನಲ್ ಆದ ನಿಗ್ಲಿಗೆ ನೀಟಾದ ತೋಜು ನಿಗ್ಲಿಕ್ಕೆ ತುಲದ ಈ ಒಂಜಿ ಎಂಡೆಗೆ ಎತ್ತಂದುಂಡು ಅಗ್ಲ ಆ ಒಂಜಿ ರೀತಿ ನೀಟಾಯಿನ ಕಟ್ಟಿಂಗ್ ತಲೆ ಮೂಳುತ್ತೆ ಕರೆಕ್ಟ್ ಅದು ಕಾರ್ಪೆಟ್ ಜಾಯಿಂಟ್ ಆದಂಡೆ ಸೊ ಇತ್ತದಲೆ ಐನ ಪ್ರಕಾರನೇ ಬರೋದುಂಡು
ಇತ್ತದಲೇ ಫೈನಲ್ ಸ್ಟೇಜ್ ಉಂಟದಲೇ ತೊಲೆತ ಫೈನಲ್ ಅದು ಎಂಕ್ಲ ಈ ಒಂಜಿ ರೌಂಡ್ ದ ಸರ್ಕಲ್ ಆಂಡ್ ಈ ರೀತಿ ತೋಜುಂಡು